ಒರ್ಮೆಲು ತುಳುವಪ್ಪೆನ ಬಾಲೆಲೆಗೆ ಮಾತೆರೆಗಳ ತರೆದಗ್ಗಾವೆ ಅಂಚನೆ ಯುಗಾದಿದ ಎಡ್ಡೆಪ್ಪುನಿ ಪಂಡ ಯುಗಾದಿಯಿಂದ ಪಂಡ ಕೃಷಿ ಸಂಸ್ಕೃತಿ ನಮ್ಮೊಂದು ಅಥವಾ ಕೃಷಿ ಸಂಸ್ಕೃತಿನ ಆಧರಿತೊಂದು ಮಣ್ಣನ್ನು ನಂಬೊಂದು ಬದುಕಿನ ನಮ್ಮ ಕೃಷಿಗೆ ತೊಡಗುನ ದಿನನೇ ಯುಗಾದಿ. ಪಬ್ಬುದ ತಿಂಗೊಡೆ ನಂಗೆ ಯುಗಾದಿ ಬರ್ಪುಂಡು, ಮೇಷ ಮಾಸದ ಸುರುತ ದಿನ ನಂಗೆ ಯುಗಾದಿ ಬರ್ಪುಂಡು. ಅಂಚಾದೊಂದು ಯುಗಾದಿ, ಯುಗಾದಿ, ಬಿಸು ಬೊಕ ವಿಷು ಈ 4 ನಮೂನೆಡು ಈ ಪರ್ಬನ ನಮ್ಮ ಆಚರಣೆ ಮಾಡ್ಬೋದು. ಒಂದು ಪರ್ಬ ಅಂದ್ ಬಣ್ಣ ಮಲ್ಲ ಗಾಂಡಿಗೆ ಉಚಿತ ಪರ್ಬದ ಆಲತ್ತು ಒಂದು ಕೃಷಿಗೆ ತೊಡಗುನ ಪರ್ಬ. ತುಲೆ ಮೇಷಮಾಸದ ಈ ಸುರುತ ದಿನ ಅಥವಾ ಪಗ್ಗುದ ಒಂಜಿ ಪೋಪುನ ತಾನಿ ಪುಲ್ಯಾನಗ ಕಣಿದೂಪುನೊಂದು ಒಂದು ಸಂಪ್ರದಾಯ ಬೇತೆ ಉಂಡು. ಅವು ಅಂಚನೆ ಅವು ತುಳುನಾಡದ ಒರ್ಮೆಲ ಕಣಿತೂಪಿನ ಸಂಪ್ರದಾಯ ಇತ್ತು. ಅಂಡ ಒಂಜಿ ಮರ್ಗಿಲ್ಡು ಈ ಕಣಿತೂಪಿನ ಅಂತ ಪಣಪುರ ಒಂದು ಸಂಪ್ರದಾಯ ಉಂಡು. ಈ ಸಂಪ್ರದಾಯ ಎಂಚ ಅಂದ ಕೇಂಡ ಒಂಜಾತು ಪರಂದು ಒಂಜಾತು ಗೋಕುದ ಬೀಜತ್ತಿನ ಗೋಕುಲು ಕುಕ್ಕು ಈ ಸಂದರ್ಭಗಳು ಹೂ ಮಾತ ಈ ಫಲವಸ್ತುలు ನಂಗೆ ಒದಗೊಂಡ ಅವೇನು ಮಾತ ಒಟ್ಟು ಮತ್ತು ದೇವರನ್ನ ಎದುರುಡು ದೀಪನೆ ಐ ತೊಟ್ಟು ಒಂಜಿ ತಾರಾಯಿನ ದೀಪನೆ ಒಂಜಿ ಕನ್ನಡಿನ ದೀಪನೆ ಒಬ್ಬ ಇತ್ತೀಚೆಗೆದ ಸಂಪ್ರದಾಯದ ಪ್ರಕಾರ ಒಂಜಿ ಪಂಚಾಂಗನ್ನ ಇಟ್ಟು ದೀದು ಏಪ ದುಮಿಯಾನಿ ರಾತ್ರಿ ಒಂದು ದೀಪ ಮನದಾನಿ ಕಾಂಡೆ ಲೆಕ್ಕದ ಸುರೂಟು ಈ ಫಲವಸ್ತುಲಿನ ಈ ಕನ್ನಡಿನ ಮುಂದಿನ ಮಾತ ತೂಪನ ಮೂಲಕವಾದ ನಮ್ಮ ಸಮೃದ್ಧಿನ ತೂಪ ಅಂದ ಲೆಕ್ಕ ನಮ್ಮ ಪೊಲಿನ ತೂಪ ಅಂದ ಲೆಕ್ಕ ನೆಟ್ಟು ಮಾತೆಟ್ಲ ಒಂಜಿ ರೀತಿಯ ಪೊಲಿ ಉಂಡು ಒಂಜಿ ಸಮೃದ್ಧಿ ಉಂಡು ಒಂದು ಅರ್ಥ. ಅಂಚ ಈ ಕಣಿತು ಒಂದು ಲಕ್ಕಿನ ನಮ್ಮ ಇಲ್ಲಿಡು ಗುರು ಹಿರಿಯರಿಗೆ ಪೂರ ಅಡ್ಡ ಊರಿನ ಒಂಜಿ ಸಂಪ್ರದಾಯ ಎಲ್ಲ ಉಂಡು. ಅಲ್ಪದ ಬೊಕ್ಕ ಈ ದೇವಲ್ಯಗೂ ಮಾತ ಹೋದು ದೇವಲ್ಯಗೂ ದೇವರಿಗೆ ನಮಸ್ಕಾರ ಮಲ್ಪನು, ನಮ್ಮ ಕುಟುಂಬದ ಹಿರಿಯರೆಲ್ಲ ಉಳ್ಳಿಡ ಅಕ್ಕನ ಇಲ್ಲಗ ಹೋದು ನಮಸ್ಕಾರ ಮಲ್ಪನ ಒಂಜಿ ಸಂಪ್ರದಾಯ ಎಲ್ಲ ಉಂಡು. ಒಂದು ಕಣಿತುವುದು ಮಲ್ಪನ ಕರ್ತವ್ಯ. ಬೆನ್ನಿದ ಮಗೆ ಒಂದೇನು ಮಾತದ ಅಲ ಮಲ್ಪುಜಿ ಆಯ್ ಪುಲ್ಯನ ಲಗಿ ನಾಯರು ಪುಗ್ಗಿಡು ದಿವೊಂದು ಎರಲೇನು ದೇರೊಂದು ಆಯ್ ಕಂಡುకు ಪೋದು 4 ಸುತ್ತು ದಪ್ಪುದೆ ಅಲ್ಪಡ್ದೋಕ ಕಂಡದ ಒಂಜಿ ಮೂಲೆಡು ಒಂಜಿ ಪುಂಡಿ ಬಿತ್ತು ಪಾಡು. ಈ ಪುಂಡಿ ಬಿತ್ತದ ಆಯಗ ಪಾಡು ಒಂದು ಕೆಂಡ ಈ ವರ್ಷದ ಕೃಷಿಗೆ ತೊಡಗರೆ ಸುರುಟು ನೇಜು ಪಾಡಿನ ಒಂಜಿ ಸಂಪ್ರದಾಯದ ಆಯ್ ಒಂಜಿ ಪುಂಡಿ ಬಿತ್ತಿನ ಪಾಡ್ವಿ. ಈ ಪುಂಡಿ ಬಿತ್ತು ಪಾಡ್ದು 4 ಮಾದಾದ ಪುಂಡಿ ಬಿತ್ತು ಪಾಡ್ನು ಅಲ್ಪಡ್ದು ಬೊಕ್ಕ ಇಲ್ಲಗ ಬರ್ಪನೆ ಒಂದು ಪಗ್ಗುಡು ಒಂಜಿ ಪೋನಗ ಈ ಪಗ್ಗುಡು 12ಮ ಪೋನಗ ನಮ್ಮ ಒಂಜಿ ಸಂಪ್ರದಾಯ ಉಂಟು ನೇಜುಪಾಡ್ನು ತುಂಬುದ ಕೃಷಿಗೆ ನೇಜುಪಾಡಿನ ಸಂಪ್ರದಾಯ. ಈ ನೇಜುಪಾಡಿನಾಗ ಈ ವರ್ಷ ಎಂಚ ಬರ್ಸ ಎಂಚ ಈ ವರ್ಷ ಕಪ್ಪು ಗೆಡ್ಡೆನ ಅಥವಾ ಬೊಲ್ದು ಗೆಡ್ಡೆನ ಪಂಡ ಕಜ ಬಿದೆ ಕೆಡ್ಡೆನ ಅಥವಾ ಮಡಿ ಬಿದೆ ಕೆಡ್ಡೆನ ಇಂದೇನು ತರಿಯನ್ನು ಒಂಜಿ ಕ್ರಮ ಇತ್ತು ನಮ್ಮ ಒಂದು ಯುಗಾದಿದ ವಿಶೇಷವಂತ ಯುಗಾದಿ ದಾನಿ ಅಥವಾ ಯುಗಾದಿ ಕರೆದು ಒಂಜಿ ವಾರ ಒಂಜಿ 10 ದಿನ ತೊಲಾಯಿ ಊರದ ದೇವಲ್ಯಡು ಗುತ್ತುದ ಇಲ್ಲಡು ಅಂಚನೆ ಐಗಳ ಮಟ್ಟುಡು ಬೇತೆ ಬೇತೆ ಎಡ್ಡೆಪ್ಪುದ ಜಾಗ್ಲೆಡು ಮಠ ಮಾನ್ಯಲೆಡು ಪೂರ ಯುಗಾದಿ ಫಲ ಓದುನು ಒಂದು ಸಂಪ್ರದಾಯ ಉಂಟು. ಯುಗಾದಿ ಫಲ ಓದುನು ಪಂಡ ಆ ವರ್ಷ ವಾವಾ ರಾಶಿಡು ವಾವಾ ಗ್ರಹಗಳು ಉಪ್ಪಿರು ವಾವಾ ಗ್ರಹಗಳಿಗೆ ಅಧಿಕಾರ ಉಂಟು. ಇಂದು ಮಾತ್ರ ವಿಷಯ ಆಂಡ ಈ ಬೆನ್ನಿದಾಯಗ ದಾದ ಕೆಬ್ಬಿಕೊಡ್ದು ಕೇಂದ್ರ ಒಬ್ಬೆ ಈ ಸರ್ತಿ ಎಂಚ ಕಪ್ಪು ಗೆಡ್ಡೆನ ಅತಿ ಈ ಸರ್ತಿ ಬೊಲ್ದು ಗೆಡ್ಡೆನ ಪಂಡ ನಂಗೆ ಕಜಬಿದೆ ಅನ್ನ ಪಾಡೋಡ ಮಡಿಬಿದೆ ಪಾಡೋಡ ಈ ನಿರ್ಧಾರ ಪುಂಡಿ ಬಿತ್ತು ಪಾಡ್ದು ಪಗ್ಗುದ ಒಂಜಿ ಪೋಪಿನ ತಾನಿ ಪುಂಡಿ ಬಿತ್ತು ಪಾಡಿ ಬೊಕ್ಕ ಈ ನಿರ್ಣಯ ಮಲ್ತದ ದೇಶದ ಪಗ್ಗುಡು 12ಮ ಪೋನಾಗ ಇಡೀ ಕೃಷಿಕ ಆಯ್ಗೋ ಆ ವರ್ಷದ ಬೆನ್ನಿಗೆ ಏತು ಬೋಡ ಆತು ನೇಜು ಬೋಡನ ಸಂಪ್ರದಾಯ ಅಂಚಾಂಡ ಆಯ್ ಬೊಕ್ಕ ಬರ್ಸ ಏತು ಬರ್ಪುಡು ಅಂತೇಳಿ ಒಂಜಿ ತೀರ್ಮಾನ ಅಲ್ಪ ಕೆಬಿ ಕೊಡೋದು ಕೇಳಿರ ಯಾನು ಭಾರಿ ಜನ ಈ ಕೃಷಿಕರು ಅಥವಾ ಬೆನ್ನಿದ ಜೋಕುಳು ಈ ಯುಗಾದಿ ಫಲ ಕೇನಲ್ಪ ಪೋಯರಂಡಾಕಲು ಪೋದು ಅಕಲಿಗೆ ಬೇತವಾ ಶಾಸ್ತ್ರದ ಅಗತ್ಯ ಅಕಲಿಗೆ ಬೋಡಾಯ ನೆಂಚನ ಈ ಸರ್ತಿ ಬರ್ಸ ಏತು ಕೊಳಗ ಬರ್ಸ ನಿಕಲು ಕೇಂದು ಪರೆಯವ ಬಹಳ ಒಂಜಿ ಜನಪ್ರಿಯವಾಯಿನ ಶಬ್ದ ಏತು ಕೊಳಗ ಬರ್ಸ ಬರ್ಪುಡು ಅಂದರೆ ಏತು ಪ್ರಮಾಣಗಳು ಬರ್ಸ ಬರ್ಪುಡು ಅಲ್ಪಡ್ದು ಬೊಕ್ಕ ಇದ್ದಾಲ ತುಪಾನ ಮೀನುಂಡ ಎಂಚ ಈ ಸರ್ತಿ ಕಜ ಬಿದ್ದಾವ ಮಡಿ ಬಿದ್ದಾವ ಒಂದು ನಿಜವಾದ ಯುಗಾದಿ ದಾನಿ ಒಂಜಿ ಕೃಷಿಗೆ ತೊಡಗುನ ಒಂಜಿ ರೈತಗ ಒಂದು ತೆರಿಯೊನ್ನ ಬಹಳ ಸ್ಪಷ್ಟವಾಯಿನ ಒಂಜಿ ತೀರ್ಮಾನ ಅಂಚ 4 ಮಾದವನು ಪುಂಡಿ ಬಿತ್ತು ಪಾಡ್ನು ಬೇಷಡು ಪಗ್ಗುಡು 12ಮ ಪೋಪಿನತ್ತ ಉಲಾಯ್ಡು ಈ ನಿರ್ಧಾರವನ್ನು ಮತ್ತು ಪಂಡ ಯುಗಾದಿ ಬಲಗೇಳಿ ಬೊಕ್ಕ ಆ ವರ್ಷದ ಯುಗಾದಿ ಫಲ ಅಂತ ಬಂತು ಒಂಜಿ ಸಂಪ್ರದಾಯ ಬರಡ್ಡು ದುಂಬು ಕೃಷಿ ಮಲ್ತ ಜನ ಅಂದೂರಿ ಕೇಣಿಯರೆ ಅವು ಕೃಷಿ ಮಲ್ದೇರಿ ಅಂಡ ಐಕ್ ಬೇತೆ ಬೇತೆ ಈ ಪ್ರಕೃತಿ ಓದುನ ಪ್ರಕೃತಿಯ ಹೆಚ್ಚು ಕಡಿಮೆ ಆಲೋಚನೆ ಮಲ್ತೊಂದು ಈ ಸರ್ತಿ ಇಂಚೆನೇ ಬರ್ಸ ಬರುವ ಬೇಯಕ್ಕೆ ಮುಂದಿನ ಮಾತ್ರ ತೂದು ಮಲ್ಪುನ ಒಂಜಿ ಸಂಪ್ರದಾಯ ನಮ್ಮ ಮೌಲಿತ್ತನು ಅಂಡ ಯುಗಾದಿ ಫಲ ಕೇಳುಣ ಅಥವಾ ಓದಿನ ಒಂಜಿ ಸಂಪ್ರದಾಯ ಒತ್ತಿ ಬೊಕ್ಕ ಬಹುಶಃ ಯುಗಾದಿ ಫಲಕ್ಕೂ ಸರಿಯಾದ ಪಂಚಾಂಗವನ್ನು ಓದನ ಕ್ಲೀನ್ ಕೆಬಿ ಕುರಿದು ಕೇಳೊಂದು ಆ ವರ್ಷದ ಬಿದೇನು ನಿರ್ಣಯ ಮಲ್ಪನೊಂಜಿ ಮಲ್ಲ ಕ್ರಮ ನಮ್ಮ ಒರ್ಮೆಲ ಉಂಟು.
ಅಂಚಾದ ಯುಗಾದಿದಾನಿ ಭವಿಷ್ಯದ ನಿರ್ಧಾರ ಆಪು. ಈ ಭವಿಷ್ಯದ ನಿರ್ಧಾರ ಎಂಚಾಪುಣಂದ್ಕೊಂಡು ಆ ವರ್ಷದ ಭವಿಷ್ಯದ ನಿರ್ಧಾರ ಎಂಚಾಪುಣಂದ್ಕೊಂಡು ಬೆಂದಿದ ನಿರ್ಧಾರ ತುಲೆ ಈ ಪಗ್ಗುಡು ಒಂಜಿ ಪೋನಾಗ ಇಡೀ ಭೂಮಿಡ್ ಎಂಚಪ್ಪುಣಂದ್ಕೊಂಡ ಮಾತ ದಿಕ್ಕುಳ್ಳ ತೆಗಲು ಪೂರ ಚಿಗುರು ನಮ್ಮ ತೂವರ ದಿಕ್ಕು ತೆಗಲು ನಂಗೆ ತೂವರ ದಿಕ್ಕೊಂಡು ಐತರ್ಥ ಪೊಸತ್ತದ ಸಂಕೇತ. ಚಿಗುರುಂದು ಬಂಡ ಪೊಸತ್ತದ ಸಂಕೇತ, ತೆಗಲಿಂದು ಬಂಡ ಪೊಸತ್ತದ ಸಂಕೇತ. ಇಂಚ ಈ ಪೊಸತ್ತುಲೇನ ಪೂರ ತೂವೊಂದು ನರಮಣಿ ಹೊಸ ವರ್ಷಗೂ ಆಯ್ ಕಾರದಿ ಒಂದು ಪೊಸತ್ತಿನ ಆಲೋಚನೆ ಮಲ್ಪು ಎಂಚ ಆಲೋಚನೆ ಮಲ್ಪು ಎಂದು ಕೆಂಡ ತುಲೆ ಈ ಪಗ್ಗು ಪಂಪನ ಈ ತಿಂಗಳು ಊರೊರ್ಮೆ ತೇರು ಆಯನ ಅಂಕ ಒಟ್ಟಾರೆ ಗೌಜಿಯೇ ಗೌಜಿ. ಈ ಗೌಜಿದ ನಡುಟ್ಟೆ ಈ ಕೃಷಿ ಕುಂಜಿ ತೊಡಗುನ ಸಂದರ್ಭ ನನಗೆ ಒಂದೇ ದಿನ ಪಗ್ಗುಡು ಬೇಷುಡು ಪತ್ತು ಪೋಯಿನಟ್ಟ ಈ ತೇರಾಯನ ತಗೌಜಿ ಊರೊರ್ಮೆ ಅಲ್ಪಡ್ದು ಬಕ್ಕ ಕೃಷಿಗೂ ತೊಡಗದಾಂಡೆ ಅಂಚೆ ಈ ಬೇಷ ಪತ್ತು ಓಪನತ್ತ ಕೃಷಿಗೂ ತೊಡಗುನಕ್ಕೆ ಪೂರ್ವಭಾವಿಯಾದ ಈ ಕೃಷಿತ ಬಿತ್ತುಬಾಡ್ನ ಅಥವಾ ಪುಂಡಿ ಬಿತ್ತುಬಾಡ್ನ ನಾಲ್ವರು ಮಾದವನು ಬೊಕ್ಕ ಯುಗಾದಿ ಫಲತ ಪ್ರಕಾರವಾದ ನಮ್ಮ ಎಂಚಿನ ತೆರೆಯುಂಡನ ಆ ಪ್ರಕಾರ ಬಿತ್ತುಬಾಡ್ನು ಕಜಬಿದ್ದೇವ ಮಡಿಬಿದ ಒಂದು ಯುಗಾದಿದ ಬಹಳ ಸ್ಪಷ್ಟವಾಯಿನ ಒಂಜಿ ತೀರ್ಮಾನ ಅಲ್ಪಡ್ದು ಬಕ್ಕ ತುಲೆ ಈ ಕಾಲಗೂ ಸರಿಯಾದ ಬರ್ಸ ಬರುವುದು. ಕಾಲಗೂ ಸರಿಯಾದ ಬರ್ಸ ಬತ್ತನ ದಾಂಡ ಬುಲೆಭಾಗ್ಯ ದಿಂಜುಣು ಒಂದು ಲೆಕ್ಕ. ಬುಲೆಭಾಗ್ಯ ದಿಂಜಿನ ದಾಂಡ ಮಾತ ದಿಕ್ಕುള്ള ಮೇಲೆ ಸರ್ವ ಸಮೃದ್ಧಿ ಪ್ರಾಪ್ತಿ ಆಪುಣು. ಸಮೃದ್ಧಿ ಬಂಡ ಪೊಲಿ ಪ್ರಾಪ್ತಿ ಆಪುಣು. ಈ ಪೊಲಿ ಬಂಡ ಎಂಚಿನ ಬಂಡ ಮನುಷ್ಯ ಒರಿಯಾಡ್ದು ಒರಿಯಾಗ ಬದುಕಿನ ಕ್ರಮಟು ಒರಿಯನ್ನ ಬೆರಿಯ ಪೋಯರೇಚಿ ಆಯ ಸ್ವಂತ ಬದುಕಿನ ಗೋಡಾಯಿನಾಥ ಆಯಡ ಸಮೃದ್ಧಿ ಆಯ ಸೃಷ್ಟಿ ಆನಂದಾಂಡ ಆಯ ಬೊಕ್ಕರಿಯನ ಅಂಗಲ್ಪಗು ಪೋಪುಜಿ ಆಯಗ ಬೋಡಾಯ ನಿಂಚಿನ ಅಂದ್ಕೊಂಡು ಆಯೆ ಸ್ವಸ್ಥಡು ಬದುಕೊಡು ಆಯಗ ಬೋಡಾಯ ಇಂಚಿನ ಸಮೃದ್ಧಿ ಊರುಡು ಪ್ರತಿವರೆ ಎಲ್ಲ ಬತ್ತನಂದಾಂಡ ದೇಶಂ ಕ್ಷೋಭರಹಿತಾನಿ ದೇಶಡು ಕ್ಷೋಭೆನೇ ಎಪ್ಪುಜಿ ಸಜ್ಜನ ಸಂತು ನಿರ್ಭಯ ಅಂದ ಶಾಸ್ತ್ರಕಾರರನ್ನ ತುಪಂಡೇರು ಅಂಚಾದ ಒಲ್ಪ ಪುಲಿಂಡ ಒಲ್ಪ ಕಾಲುಗೂ ಸರಿಯಾದ ಬರ್ಸವರ್ಪಣ ಒಲ್ಪ ಬುಳೆಭಾಗ್ಯ ದಿಂಜುಂಡ ಅಲ್ಪ ಕ್ಷೋಭೆನೇ ಉಪ್ಪುಜಿ ಕ್ಷೋಭೆ ಇಜ್ಜಿಯಿಂದ ಅಂಡ ಐತೆ ಅರ್ಥದ ಅಂದ್ಕೊಂಡ ಸಜ್ಜನೇರು ಸುಕೊಟ್ಟು ಬದುಕುನ ಅವಕಾಶ ಪ್ರಾಪ್ತಿ ಆಪುಣು ಪಂಪನ ಲೆಕ್ಕ ಈ ಒಂದು ಪೂರ ಈ ಯುಗಾದಿದ ಆಚರಣೆ ಯುಗಾದಿದಾನೆ ನಮ್ಮ ಆಲೋಚನೆ ಮಲ್ಪರೀತಿನ ವಿಷಯಗಳು ನಾನೊಂಜಿ ಯುಗಾದಿ ಗಾಂಡು ಗೌಜಿದ ಪರ್ಬತ್ತು ಅಂತ ಬಂಡೆ ದಾಯಗ ಬಂಡೆ ಕೆಂಡ ಒಂದು ಗಾಂಡು ಗೌಜಿ ದಾಯಗಿಜ್ಜಿ ಎಂದು ಕೆಂಡ ಒಂಜಿ ತೇರಾಯನತ ಗೌಜಿಡು ನಮ್ಮ ಇಲ್ಲಡಿ ಇತ್ತಿನ ಪೂರ ಒಂತೆ ಖರ್ಚು ಹಾಕೊಂಡು ವರ್ಷೋಡು ಕಾಲಾದಿದ ನೇಮ ಮಲ್ಪೋಡು ಇಂಚಿನ ಮಾತ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡಪುಡು ಬೇಷಗೆ ತನಗೂ ತಯಾರಾವಡು ಇಂಚಿನ ವಿಷಯಲು ಪನಗ ನರಮಾನ್ಯಡ ಕೃಷಿಯೇ ಬದುಕದ ಆಧಾರೊಪ್ಪನ ಕಾಲಘಟ್ಟಡು ಬಹಳ ಸರಳವಾಯಿನ ರೀತಿಯ ಯುಗಾದಿದ ಆಚರಣೆ ಪದೆಂಜಿ ಈ ಕೆಟ್ಟಸ ಪೊರ್ತುಗಾನೆ ನಮ್ಮಡ ಪೂರ ಧಾನ್ಯ ಒಳಿಪುಂಡು ಈ ಪದೆಂಜಿದ ಪಾಯಸ ಐಕ್ ಗೋಕುದ ಬಿತ್ತು ಬೀಜ ಉಂಡತ್ತ ಐತ ಲತ್ತು ಬೀಜನು ಮೂರ್ದು ಐಕ್ ಪಾಡ್ದು ಪಾಯಸ ಒಂದು ನಿಜವಾದ ಈ ಯುಗಾದಿದ ವಿಶೇಷವಾಯಿನ ಸಂಗತಿ ಎಂಜಿನ ಅಂದ್ಕೊಂಡು ಒಂದೇ ನೆಟ್ಟು ಒಂದೇ ನಿರ್ದಿಮಿತ್ತು ಭಕ್ಷ್ಯವೇತ ಇಜ್ಜಿ ಒಂದೇನೇ ಭಕ್ಷ್ಯವಾದಿಗೆ ತಂದು ನಮ್ಮ ಈ ಯುಗಾದಿನ ಆಚರಣೆ ಮಾಡ್ಪುವ ಪಕ್ಕದಲ್ಲಿ ಕೆಲವು ಊರುಗಳು ಈ ಸಂಪ್ರದಾಯ ಮಾತ್ರ ಬೇತೆ ಬೇತೆ ನಮಗೆ ಬರ್ಕೊಂಡು ಹೆಂಚ ಅಂದ್ಕೊಂಡ ಓ ಕಣಿತೂಪನೆ ಕಣಿತೂದು ಹಿರಿಯರಿಗೆ ನಮಸ್ಕಾರ ಮಾಡ್ತಾನೆ ದೇವಲ್ಲಿಗೆ ಹೋದ ನಮಸ್ಕಾರ ಮಾಡ್ತಾನೆ ನಾನು ಯಾಕೆ ಪಕ್ಕ ದುಂಬಿ ಹೆಂಚತ್ರ ಅಂದ್ಕೊಂಡ ಬುಳೆಪು ಕಾಣಿಕೆ ಪರ್ಪೂರ್ಣ ಸಂಪ್ರದಾಯ ಐತೆ ದನಿವರಿಯನ ಬೆನ್ನಿ ನಾವು ಬೆಣ್ಣೊಂದಿಲ್ಲ ಬೆನ್ನಿ ಬೆನ್ಬೆರೆ ಈ ಸರ್ತಿಗೆ ಅನುಗೊರಲಿ ಅಂತ ಪಂಡು ಬುಳೆಪು ಕಾಣಿಕೆ ಕೊಡೋದು ಈ ಪಂಡು ಒಂಜಿ ನಾನು ಸೌತೆ ಒಂಜಿ ಇಂಚಿನ ಮಾತು ಕೊಡೋದು ಪಂಡ ಯಾನು ಈ ಸರ್ತಿಲ್ಲ ಬೆನ್ನಿ ಬೆನ್ರೆ ತಯಾರಾತೇನೆ ಒಂಜ ಬೆನ್ನಿ ಶುರು ಮಲ್ಪನೆ ಇಜ್ಜಡ ಬೆನ್ನಿ ಬುಡ್ಪುನ ರಡ್ಡು ನಿರ್ಧಾರಲ್ಲ ಈ ಸೌರ ಯುಗಾದಿದಾನಿ ಆ ಒಂದಿತ್ತನು ಬಿಸುತಾನೆ ಆ ಒಂದಿತ್ತನು ವಿಶ್ವತಾನಿ ಆ ಒಂದಿತ್ತನು ಒಂದೊಂಜಿ ಈ ಬೆನ್ನಿಯೇ ಪ್ರಧಾನವಾದಿತ್ತಿನ ಕಾಲಘಟ್ಟದ ಒಂದಿ ಬೆನ್ನಿದ ಒಂಜಿ ರೀತಿಯ ಅಗ್ರಿಮೆಂಟ್ ಇದೆ ಲೆಕ್ಕ ಬೆನ್ನಿದ ಅಗ್ರಿಮೆಂಟ್ ಹಾಪನು ಯುಗಾದಿದ ಆನಿಪೋದು ಬುಳೆಪು ಕಾಣಿಕೆ ದೀದು ಉಂತಿಯಂದಾಂಡ ಈ ಸರ್ತಿ ಈ ಬೆನ್ನು ಅವು ಇಜ್ಜಿಂದಾಂಡೆ ಬೆನ್ನಿ ಬೆನ್ಪೂಜೆ ಎಂದರ್ಥ ಆಯ್ ಬೆನ್ನಿ ಬುಡಿ ಎಂದರ್ಥ ಅಬ್ಬ ಬೆನ್ನಿ ಪತ್ತರಲ್ಲ ಬೆನ್ನಿ ಬುಡಿಯರಲ್ಲ ಯುಗಾದಿದ ದಿನ ಬಹಳ ಐಕ ಬುಳೆಪು ಕಾಣಿಕೆ ಅಂತ ಅನ್ಕೊಂಡು ಇನಿ ಕಾಲ ಬದಲಾತನು ಈ ಕಾಯ್ದೆಲು ಮಾತ ಬೇತೆ ಬೇತೆ ಕಾನೂನು ಮತ್ತು ಬರ್ಪಣ ಮೂಲಕವಾದ ಏರೆ ದಪ್ಪೇನ ಆಯನೆ ಆ ಭೂಮಿದ ಒಡೆಯಿಂದ ಆಯ್ಪೋಯಿ ಅದು ಪೊಯ್ನೆಟ್ಟು ಮಾಡಾದು ಈತ ಬುಳೆಪು ಕಾಣಿಕೆ ದನಿನ ಇಲ್ಲದ ಕೊಣೋದು ಕೊರ್ಪನ ಕ್ರಮ ಇಜ್ಜಿ ಈತ ದೇವಾಲಯಗೂ ಸಮರ್ಪಣೆ ಮಲ್ಪಡ ದೇವಾಲಯಗೂ ಸಮರ್ಪಣೆ ಮಲ್ಪನ ಒಂಜಿ ರೀತಿ ನಮ್ಮವಳು ನಡ್ತದೆ ಬರೋದು ಯುಗಾದಿ ದಾನಿ ಹಿರಿಯರಿಗೆ ಪೂರ ನಮಸ್ಕಾರ ಮಲ್ಪಡು ದೇವಲ್ಲಿಗೆ ಹೋದು ದೇವರಿಗೆ ಅಡ್ಡ ಊರೋಡು
ಸರಿಯಾದ ಆಲೋಚನೆ ಮಾಡಿ ಅಡ್ಡಗುರುನೊಂದು ಪಂಡದಾದ ಅಥವಾ ಪುಡ್ಯಾಡುನೊಂದು ಪಂಡದಾದ ಪುಡ್ಯಾಡುನೊಂದು ಪಂಡ ನಮ್ಮ ಬಗ್ಗುನೊಂದು ಲೆಕ್ಕ ಹೊಸ ವರ್ಷದಾನಿ ಬಗ್ಗುನ ಮೂಲಕವಾದ ನಮ್ಮ ಭೂಮಿನ ಬಹಳ ಕೈತಳ್ದು ಒಂದು ಅವಕಾಶ ಹಿರಿಯರಿಗೆ ಬಗ್ಗುನ ಮೂಲಕವಾದ ನಮ್ಮ ಪ್ರಪಂಚದ ಸತ್ಯನು ನಮ್ಮ ಬಗ್ಗುವ ಸತ್ಯನು ನಮ್ಮ ಒಪ್ಪಿಯ ಆ ಸತ್ಯಗೂ ನಮ್ಮ ಬಗ್ಗುವ ಹಿರಿಯರೇ ನಮ್ಮ ನಂಬಿಯ ಆ ಮೂಲಕವಾದ ನನಗೆ ಹಿರಿಯರನ್ನ ಆಶೀರ್ವಾದ ತಿಕ್ಕೊಂಡು ಮೂಲಕವಾದ ನಮ್ಮ ಪೊರ್ಲುಗ ಬೆನ್ನಿನ ನನಗೆ ಬೆನಿಯರೆ ಆಪುಂಡು ನನೊಂದಿದಾದ ಅಂದ ಕೇಂಡ ದುಂಬುದ ವರ್ಷಡು ನಡತನ ಪೂರ ಎಡ್ಡೆ ವಿಷಯಗಳೇನು ಅವನಿ ಮನವರಿಕೆ ಮಾಡ್ತನ್ನು ಕೈಪೆ ಕೊರತೆಯ ವಿಷಯಗಳೇನು ಪೂರ ಮದಪುಡು ಚಾಂದ್ರೋಡಂಚನೆ ಚಾಂದ್ರ ಯುಗಾದಿಡು ಕಹಿಯನ್ನು ಮರೆತು ಸಿಹಿಯನ್ನು ತಿನ್ನುವ ಒಂದು ವಿಶೇಷವಾದ ಸಂಪ್ರದಾಯ ಉಂಟು ನಮೋಲಿತೆ ಮಸ್ತ್ ದಿಕ್ಕಡ ನಮ್ಮ ರಡ್ಲ ಆಚರಣೆ ಮಲ್ಪೋ ಚಾಂದ್ರನ್ನ ಆಚರಣೆ ಮಲ್ಪೋ ಸೌರನ್ನ ಆಚರಣೆ ಮಲ್ಪೋ ಅಂಡ ನಮ್ಮ ಸೌರಮಾನಿದಾಯನಟ್ಟು ನಂಗೆ ಸೌರ ಯುಗಾದಿ ಪ್ರಧಾನವಾದ ಬರ್ಕೊಂಡು ಈ ನನಗೊಂಜಿ ಜ್ಞಾನದ ಪ್ರಕಾರ ಅಥವಾ ನಮ್ಮೊಂದು ಆಲೋಚನೆದ ಪ್ರಕಾರ ಕೃಷಿಕ ಯುಗಾದಿದಾನಿ ಶಾಸ್ತ್ರೀಯವಾದ ನಮ್ಮ ತೊಡಗುವ ಅಂಡ ಕ್ರಮ ಪ್ರಕಾರ ನಮ್ಮ ತೊಡಗುವ ಅಂಡ ಈ ಭೂಮಿ ಅಪ್ಪೆಯನ್ನು ಬಂತು ಕೃಷಿಕ್ಯಾನ ತಯಾರಾತ ಅಂತ ಪಂಪಿನೇನು ಮಕರ ಮಾಸ ಪುಯಿಂತೆಲ್ದ ಕಡೇತ ಮೂಜಿ ದಿನ ತಾನಿ ಯಾನು ಇಲ್ಲ ಗಾಪುಜಿನ ಪಂಡು ಅಪ್ಪೆ ಪಿದಾಯಿ ಕುಲ್ವಲ್ಲಿ ಏರು ಭೂಮಿ ಅಪ್ಪೆ ಭೂ ರಜಸ್ವಲ ದಿನ ನಮ್ಮ ಕೆಡ್ಡಸ ಅಂದ್ಕೊಂಡು ಒಂದು ಆಚರಣೆ ಮಾಡ್ಬೋ ಕೆಡ್ಡಸ ಇತ್ತ ಬಹಳ ಮದತ್ತು ಪೋಯಿನ ಒಂದು ಆಚರಣೆ ಈ ಕೆಡ್ಡಸದಾನಿ ನಮ್ಮ ನಮ್ಮ ನಮ್ಮೊಂದು ಬತ್ತನ ಈ ನಮ್ಮನ್ನು ತುಂಬೊಂದುಪ್ಪನ ಈ ಭೂಮಿ ಪುಣ್ಣು ಪೂದು ಪುಂಜವಪ್ಪಲಿಗೆ ಪಂಡ ಇಲ್ಲ ಗಾಪುಜಿ ಇಂದರ್ಥ ಭೂ ರಜಸ್ವಲ ದಿನ ತುಂಬ ಮತ್ತು ಪಂಚಾಂಗಡವನಿ ಬರೆಯೊಂದಿತ್ತೇರು ಭೂ ರಜಸ್ವಲ ದಿನ ಇತ್ತೀಚೆಗೆ ಪಂಚಾಂಗಡ ಅವು ತೂವರೆ ತಿಕ್ಕುಂಜಿ ಕೆಡ್ಡಸ ಅಂತ ಪಂಪಿನ ತುಳುಕು ಭಾರಿ ಮಲ್ಲ ಪರ್ಬ ಆನಿ ಭೂಮಿ ಆನು ಕುಡೋರ ಫಲವನ್ನು ಕೊರಿಯರ ಯಾನ ತಯಾರಾತೆ ಅಂತ ಪಂಪಿನ ತೋಜಾವನ ಪರ್ಪ ಪುಂಡುಬೋದು ಪುಂಜವಾಯಲು ಪಂಡ ಪುಂಜವು ದಯಗಾಪುರಂದು ಗೆಂಡ ಯಾನು ಫಲವನ್ನು ಕೊರಿಯರ ಏನು ತಯಾರಾತೆ ಅಂತ ಪಂಪನ ಅರ್ಥ ಅಂಚಾದ ಈ ಕೆಡ್ಡಸರದು ಬೊಕ್ಕ ಬರ್ಪುನ ಈ ಯುಗಾದಿ ಆನೆಯ ಭೂಮಿ ಯಾನು ತಯಾರುಳ್ಳೆ ಅಂತ ಪಣದಾತಂಡು ಈ ಪಗ್ಗುದ ಒಂಜಿ ಗೋಪಿನ ತಾಯಿ ನಮ್ಮ ಪುಂಡಿ ಬಿತ್ತು ಮಾಡಿ ತುದೆ ಈ ಇಡೀ ಒಂಜಿ ವರ್ಷಡು ಈ ಋತುಮಾನೋಡು ಎಂಚ ಬದಲಾವಣೆ ಒಂದು ಹೋಗ್ಕೊಂಡು ವರ್ಷ ಬರ್ಕೊಂಡು ಚಳಿ ಬರ್ಕೊಂಡು ಅಲ್ಲಿ ಪಡೆದು ಬೆಂಕಿ ಈ ಬೆಂಕಿಯಡುಂಡತ ಈ ಬೆಂಕಿನೇ ಕಾರಣವಾದ ಭೂಮಿ ಪುಡಾದು ಆ ಮೂಲಕವಾದ ಆ ಭೂಮಿದ ಕಮ್ಮೆನೆ ಪೃಥ್ವಿ ಗಂಧವತಿ ಅಂತ ಬಂದಿರು ಅದಕ್ಕೆ ಸುರೂತ ಬರ್ಸ ಬುರ್ನಗ ಆ ಭೂಮಿದೊಂದು ಎಡ್ಡ ಕಮ್ಮೆನೆ ಬರ್ಕೊಂಡು ಅವು ಪೃಥ್ವಿ ಗಂಧವತಿ ಪೊರ್ಲುದ ಪರಿಮಳ ಭೂಮಿದ ಮಣ್ಣದ ಪರಿಮಳದ ಮಂಡ ಆನಿನ ಸುರೂತ ಬರ್ಸ ಬುರ್ನಗ ಕಿರ್ತಿಗೆ ಕಾಯಡು ಒಂದು ನಮ್ಮ ಒಂದು ಗಾದೆ ಉಂಟು ಕಿರ್ತಿಗೆದ ವರ್ಷ ಬರಿಯರ ಬಲ್ಲಿ ಕಿರ್ತಿಗೆ ಭೂಮಿ ಕಾಯಡು ಆ ಕಾಯಿನ ಪೊರ್ತುಡು ಬರ್ಸ ಬೂರ್ನಾಗ ಭೂಮಿಡ ಒಂದು ವಿಶೇಷ ಕಮ್ಮೆನ ಉಂಡು ಅವು ಈ ಕೆಡ್ಡಸ ಈ ಭೂರಜಸ್ವಲ ದಿನ ಅಲ್ಪಡ್ದು ಬೊಕ್ಕ ಬರ್ಪುನ ಕಿರ್ತಿಗೆ ಕಾಯನು ಬರ್ಸ ಬರ್ಪನೆ ಪೃಥ್ವಿದ ಆ ಭೂಮಿದ ಪರಿಮಳ ನಂಗೆ ಗೆತೊಂಡ್ರೆ ತಿಕ್ಕೊಂಡು ನೆತ್ತು ನಡುಟು ಈ ಯುಗಾದಿ ಬರ್ಪುಂಡು ಯುಗಾದಿ ಪಂಡ ಹೊಸ ವರ್ಷ ಅಂದ ಪಂಡ ಕೇವಲ ಕೃಷಿ ಬೆಳೆಭಾಗ್ಯನು ಮಾತ್ರ ನಿರೀಕ್ಷೆ ಮಲ್ಪುನತ್ತು ನರಮಾಡಿನ ಬದುಕುಡು ಮಸ್ತ್ ಆಲೋಚನೆ ಪುಡು ಮಗಳಿಗೆ ಮದ್ಮೆ ಅವಳು ಮಗಗೊಂದು ಎಡ್ಡ ಕೆಲಸ ಒಂದು ಮಾತ್ರ ಹೊಸ ವರ್ಷದ ನಿರೀಕ್ಷೆ ಆದಿಪ್ಪು ಮತ್ತು ಎಂಕರಿಗೆ ಎಡ್ಡೆ ಸುಖ ಸಂತೋಷನ ದೇವರ ಅನುಗ್ರಹ ಮಲ್ಪುಡು ಪನ್ಪುನ ಒಂಜಿ ಭಾಷೆಯೆಲ್ಲ ಒಪ್ಪುಣ ಅಂಚಾದ ಯುಗಾದಿ ದಾನಿ ತುಲೆ ಬಹಳ ಸರಳವಾದ ರೀತಿಯ ಆಚರಣೆ ಈ ಯುಗಾದಿನು ನಮ್ಮ ಎಂಚ ಪಣಲಿಂದ ಕೆಂಡ ವರ್ಷದ ಸುರುತ ದಿನ ಮಲ್ಲ ಸಂಭ್ರಮದ ಅಲಜ್ಜಿ ಸಂಭ್ರಮಗಳಿಲ್ಲದ ಆಂಡ ಬಹಳ ಪ್ರಧಾನವಾಯಿನ ತುಳುನಾಡದ ಜನಗಳಿಗೆ ಪ್ರಧಾನವಾಯಿನ ಬೆನ್ನಿನ ನಮ್ಮೊಂದು ಬದುಕಿನ ಜನಕುಲ ತೊಡಗಿನ ಸುರುತ ದಿನ ಅವು ಯುಗಾದಿ ನಮ್ಮ ಸೌರ ಯುಗಾದಿ ಅಥವಾ ಬಿಸು ಅಥವಾ ವಿಷು ಈ ಸಂಭ್ರಮಡು ರಡ್ಡು ನಿಜವಾಯಿನ ಈ ಮಣ್ಣು ಒಪ್ಪಿನ ರಡ್ಡು ಸಂಸ್ಕೃತಿ ಒಂಜಿ ಈ ಮಣ್ಣದ ಮೂಲ ಸಂಸ್ಕೃತಿ ಅವು ಜನಪದ ಸಂಸ್ಕೃತಿ ನಮಗೆ ತೊಂದ ಅವು ಮೂಲ ಸಂಸ್ಕೃತಿ ಜನಪದ ಬಣ್ಣ ಜನಪದರಿಗೆ ಸಂಬಂಧಪಟ್ಟನ ನಮ್ಮ ಪೂರ ಜನಪದರಿ ನಂಗೆ ಸಂಬಂಧಪಟ್ಟನವೆಂದ್ರೆ ಅವು ಜಾನಪದ ಸಂಸ್ಕೃತಿ ಒಂದೇ ಅವು ಮೂಲ ಸಂಸ್ಕೃತಿ ಈ ಮೂಲ ಸಂಸ್ಕೃತಿಗೆ ಬೊಕ್ಕ ಈ ಕರೆನಾಡಿಗೆ ಬತ್ತಿನ ಬೇತೆ ಸಂಸ್ಕೃತಿಯಲ್ಲಿ ಪೂರ ಒಟ್ಟಾದ ವಿಶೇಷವಾದ ವೈದಿಕ ಸಂಸ್ಕೃತಿ ಬರ್ಕೊಂಡು ಈ ವೈದಿಕ ಸಂಸ್ಕೃತಿ ಬೊಕ್ಕ ಮೂಲ ಇತ್ತಿನ ಈ ಜಾನಪದ ಸಂಸ್ಕೃತಿ ಅಥವಾ ಮೂಲ ಸಂಸ್ಕೃತಿ ಈ ಮೂಲ ಸಂಸ್ಕೃತಿ ವಾ ರೀತಿದ ಗಲಾಟೆಡು ಒಟ್ಟಾಯಿನತ್ತವು ಅವು ಸುಗಮ ಸಮಾಗಮ ಆತನ ಪಂಡ ಅವು ಎಡ್ಡೆಪ್ಪುಡೆ ಐಕಲು ಒಂಜೊಂಜಿ ಸಮಾಗಮ ಆತನ ಅಂಚಾದ ನಮ್ಮ ದೇವಲ್ಯಗುಲ ಪೋಪ ದೈವಗಳ ಕೈ ಮುಗಿವು
ಈ ದೈವ ದೇವರನ್ನು ಪಂಪನೆತ್ತ ಬಗ್ಗೆ ಬಹಳ ಸ್ಪಷ್ಟವಾದ ನಮ್ಮ ತೆರಿಯನಾಡಿನ ಸಂಗತಿದಾದ ಅಂದ್ಕೊಂಡ ತುಲೆ ದೈವ ನಂಗೆ ಈ ಮಣ್ಣದ ಮೂಲ ಸತ್ಯ ದೇವರು ಬೊಕ್ಕ ನಂಗೆ ಬತ್ತೇನೆ ಕರೆನಾಡಿಗೂ ಬೇತೆ ಬೇತೆ ಪಡ್ಡ ಹಿಡಿದು ಮುಡ ಹಿಡಿದು ಗಟ್ಟು ಜತ್ತೊಂದು ಬತ್ತೇರು ಇಂಚ ತೆನಕ ಹಿಡಿದು ಬತ್ತೇರು ಬಡಕ ಹಿಡಿದು ಬತ್ತೇರು ನಮ್ಮ ಸೀಮೆಗೆ ಈ ಬತ್ತಿನ ಹಾಕಲು ಬೇತೆ ಬೇತೆ ಸಂಸ್ಕೃತಿ ಪತ್ತೊಂಬತ್ತು ಅಂಚನೆ ದೇವರೆಲ್ಲ ಬತ್ತೇನೆ ಇಡೀ ಸುರುಟು ನಮ್ಮ ರೀತಿಯ ದೈವ ಮಾತ್ರ ಈ ದೇವರ ಬತ್ತಿಬೇಕು ದೇವರ ಪ್ರಧಾನ ಆದಬೇಕು ದೈವರು ಆಯ್ತಾ ಪಾರ್ಶ್ವ ದೇವತೆಗಳು ಆದಬೇಕು ನೆಟ್ಟು ಅಪ್ಪಂಡ ದೇವರ ದೈವ ಅಂದು ದಯಗಜಿ ಇನಿಕರ ನಮ್ಮ ಇಲ್ಲೋಡ ಎಡ್ಡ ಬೇಲೆ ಹಾಪಣ ಒಂದು ಅಂಡ ಇಲ್ಲದ ಯಜಮಾನರೆಡ್ಡ ತಾರಾಯಿ ಬಕ್ಕ ಪರ್ದುಲಿಂದ ಇದು ಹರಿಯಾಣ ಪತ್ತೊಂದು ದೈವ ದೇವರ ಗುಡಿತ ಎದುರುಡು ಉಂಟುದು ಅವು ಪಂಡು ಪುಟಾಡ ಒಂದು ಶಾಸ್ತ್ರ ಉಂಟು ಅದಕ್ಕೆ ಇಂಚಿನ ಪನ್ಪೆ ಗುರು ಹಿರಿಯರು ದೈವ ದೇವರು ದೇವರ ದೈವ ಆತಜಿ ದೈವ ದೇವರನ್ನು ಪನ್ಪುರ ಪುರಾತನ ಸತ್ಯ ಹೆಂಚಿನೊಂಡ ಅವು ಅಂಚನೆ ಒರಿದಿತ್ತಿನ ಪನ್ಪಿನ ಯುಗಾದಿದ ಸಂದರ್ಭ ನಮ್ಮ ಆಲೋಚನೆ ಮಾಡ್ಕೊಡು ಈ ಯುಗಾದಿಡು ದೇವಲ್ಯಗಳ ಪೋಪ ದೈವಸ್ಥಾನಗಳ ಪೋಪ ಹಿರಿಯರೆಗಳ ಅಡ್ಡಪೂರ್ವ ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ಹೆಂಚ ಉಂಡು ಕೇಂದ್ರ ಮಣ್ಣುಂಡು ಅಂಚಾದು ಮಣ್ಣನ್ನು ಆಧಾರಿತದ ಬದುಕು ನಮ್ಮ ಕೃಷಿನೇ ಪ್ರಧಾನವಾದ ಆಲೋಚನೆ ಮಾಡ್ಬೋದು ಆಗ ಈ ಸಂದರ್ಭಡಿ ಅಂದ ಕೃಷಿಗೆ ಬಹಳ ಪ್ರಾಧಾನ್ಯನ ಕೊರಿಯ ಅಂದ ಕೇಂದ್ರ ಇನ್ನು ಕೃಷಿ ನಾಶ ಒಂದುಂಡು ಕೃಷ ಒಂದು ಕೃಷಿ ಜನಕ್ಕೂ ನಮ್ಮೊಂದು ಇಚ್ಛೆದು ಬ್ಯಾಗೊಂದು ಕೇಂದ್ರ ಕೃಷಿ ಲಾಭದಾಯಕ ಹತ್ತದ ಮಂತ್ರ ಒಂದು ಒಡಂಬಡಿಕೆ ಉಂಟು ನಮ್ಮೂರು ಈತನ ಏತೋ ಕೃಷಿತ ಎಕರೆ ಕಟ್ಟದ ಕಂಡೋಲು ಪೂರ ಇನಿ ಕೃಷಿಯೇತರ ಚಟುವಟಿಕೆಗೂ ಬಳಕೆ ಒಂದುಂಟು ಅಂಚಾದ ಕೃಷಿ ಕಡಿಮೆ ಒಂದು ಆಟ ಕೃಷಿನೇ ನಂಬುದು ಬದುಕಿನಾಗಲೇ ಮಣ್ಣಿಡ ಪೊರ್ಮುಂಡ ನುಪ್ಪು ತಿನ್ನುವೆ ನರಮಾಣಿಡ ಪೊರ್ಮುಂಡ ಅಯ್ಯ ಮಣ್ಣು ತಿನ್ನುವೇನು ಒಂದು ಗಾದಿ ಅವನು ಯುಗಾದಿದ ನಮ್ಮ ಏನು ನೋಡಿದೆ ಯಾಕಂದರೆ ಮಣ್ಣಿಡು ಪೊರ್ಮೆರೆ ಪಿದಾಡಿನ ದಿನ ಒಂದು ಅಂಚಾದ ಈ ಯುಗಾದಿದಾನಿ ಈ ಸಂಸ್ಕೃತಿದ ಸುಗಮ ಸಮಾಗಮವನ್ನು ಆಲೋಚನೆ ಮಾಡ್ತೊಂದು ದೈವ ದೇವರಿನ ನಮ್ಮ ದುಂಬುದಿ ಒಂದು ಗುರು ಹಿರಿಯರನ ಆಶೀರ್ವಾದನ ಪತೊಂದು ಮಣ್ಣಿಡು ಪೊರ್ಮರೆ ಪಿದಾಡಿನ ದಿನ ಒಕ್ಕರೆಯನ ಪಂಪೆ ನನವರ ಈ ಕೃಷಿ ಸಂಸ್ಕೃತಿ ನಮ್ಮದು ಬರುವುದು ಅಂಡ್ ಪರಿವರ್ತನೆ ಆದ ಬೋತಿನ ಭೂಮಿನ ಬೊಕ್ಕರ ಕೃಷಿಗೆ ನಮಗೆ ಸ್ವೀಕಾರ ಮಲ್ಪ ಅಂತ ಪಂಪಿನ ಆಶೆ ಖಂಡಿತ ಇಜ್ಜಿದೆ ಏಕೆಂದ್ರೆ ಈ ತಲೆ ಮಣ್ಣು ದಿಂಜಾದಾತನ ಇಟ್ಟು ಮಲ್ಲ ಕಟ್ಟೋಂಡು ಮಿತ್ತು ಬರ್ತದಾತನ ಅಂಡ ಕೃಷಿನ ಪ್ರಾಮಾಣಿಕವಾದ ಬದುಕಂಡ ಕೃಷಿನ ನಂಬುದು ಬದುಕುಲೇನು ಬಂತೆ ಕೃಷಿನ ನಂಬುದು ಬದುಕು ಕೃಷಿತೋ ನಾಸ್ತಿ ದುರ್ಭಿಕ್ಷ ದಯ ಬಂತೆ ಸುಳ್ಳು ಬಂಟ್ರೆ ಸಾಧ್ಯ ಜತ ಅಂಡ್ ಇತ್ತೆ ಒಂದು ದುರ್ಭಿಕ್ಷ ಬರುವ ಅಂತ ಪಂಪನ ಕೃಷಿನ ನಂಬಿನಾಯ ಒಂಜಿ ಆಲೋಚನೆ ದಯಗೆ ಬರ್ಪುಣು ಕೆಂಡ ಕೃಷಿ ಲಾಭದಾಯಕ ಹತ್ತು ನಂತರ ಮನಸ್ಸಿಗೆ ಬತ್ತದ ಪೋಯಿನೆಟ್ಟು ಕೊಡಾದು ಈ ಕೃಷಿ ಬಹಳ ಜನಕುಲು ಅವಗಣಿಸುವ ಒಂದು ಒಳ್ಳೆಯರು ಒಂದು ಅವಗಣಿಸವರ ಬಲ್ಲಿ ಕೃಷಿನಂಕ ಪ್ರಧಾನವಾದ ಉಪ್ಪಡು ಪನ್ಪನ ಬಯಕೆನ ಈ ಯುಗಾದಿದ ಸಂದರ್ಭಡು ದೀವೊಂದು ಈ ದೇಶದ ಅಥವಾ ಪರದೇಶದ ಓರ್ವಲ ಒಲ್ಪಲ ಉಂತುಂದು ಅಥವಾ ಈ ಕಿವಿಗರ್ದು ಕೇಳಿನ ಮಾತ ತುಳುವೆಪ್ಪೆನ ಬಾರ್ಯಲಿಗೆ ಅನ್ನು ಪಣಪೆ ಯುಗಾದಿದ ಈ ಶುಭಾಶಯ ನಿಖಲಿನ ಪಣೊಂದಿಲ್ಲ ಯುಗಾದಿ ಎಡ್ಡೆಪ್ಪನ ಪಣೊಂದಿಲ್ಲ ನಿಖಲು ಇತ್ತಿನಲ್ಪ ತುಳುನಾಡದ ಸಂಸ್ಕೃತಿನ ಎನ್ನೊಂಡೆ ನಮ್ಮ ಕೃಷಿ ಸಂಸ್ಕೃತಿನ ಪ್ರಚೋದನೆ ಮಲ್ಪನೆ ನಿಖಲಿಗೆ ಸಾಧ್ಯತೆಯೂ ನಿಖಲ್ನ ಊರಿಗೂ ಪ್ರಚೋದನೆಯನ್ನು ಕೊರಲಿ ಕೃಷಿ ಸಂಸ್ಕೃತಿ ಬೆಳೆವಡು ಮುಂದಕ್ಕೆ ಯುಗಾದಿ ಒಂಜಿ ಪ್ರಧಾನವಾಯಿನ ಕಾರಣ ಆವಡೊಂದು ಪಣ್ಣೊಂದು ಸೊಲ್ಮೆರು ಮೇರು ಅದಮಾರು ಕುಂಜೂರು ಎಲ್ಲೂರು ಗ್ರಾಮದ ನಿವಾಸಿ MA in Kannada, a reporter, an editor, research scholar pertaining ತುಳು and ತುಳುನಾಡು ಕಲ್ಚರ್ ಅಂಡ್ ಟ್ರೆಡಿಷನ್ಸ್. 100ಕ್ಕೂ ಹೆಚ್ಚು ದೇವಾಲಯಗಳ ಜೀರ್ಣೋದ್ಧಾರದ ಸಂದರ್ಭದಲ್ಲಿ ವಿಧಿವಿಧಾನಗಳನ್ನು ಸಮೀಪದಿಂದ ಗಮನಿಸಿ ತಜ್ಞರೊಂದಿಗೆ ಚರ್ಚಿಸಿ ದೇವಾಲಯ ಸಂಸ್ಕೃತಿ ಎಂಬ ಬರಹವನ್ನು ಮತ್ತು ದೇವಾಲಯ ಪೂರ್ವೋತ್ತರ ಪುಸ್ತಕ ಪ್ರಕಟಿಸಿದ್ದಾರೆ. ಪಂಚವಾದ್ಯಗಳ ನುಡಿತ, ಜಾನಪದಗಳ ಸಂಧಿ, ದೈವ ಪಡ್ಡಾಣ, ಕೊರಗಾಗು ಮೊಗವೀರರ ಬದುಕು, ಕುಂಬಾರಿಕೆ ಇಂಥ ಹಲವು ಕಲೆ ಮತ್ತು ಸಾಮಾಜಿಕ ವಿಷಯಗಳನ್ನು ಸಂಶೋಧಿಸಿ ಬಹಳಷ್ಟು ಲೇಖನಗಳನ್ನು ಪ್ರಕಟಿಸಿದ್ದಾರೆ. ಯಕ್ಷಗಾನ ವೇಷಧಾರಿ, ಅರ್ಥಧಾರಿ, ಸಂಯೋಜಕರಾಯನ ಮೇರೆ ಮುಂಬೈದ ಯಕ್ಷಗಾನ ಸಾಹಿತ್ಯ ಸಮ್ಮೇಳನಗಳು ಅಧ್ಯಕ್ಷರಾಗಿದ್ದರು. ಪುರಾತನ ನಾಗವನಗಳ, ದೇವಸ್ಥಾನಗಳ, ನಾಗಬ್ರಹ್ಮಸ್ಥಾನಗಳ, ಗರಡಿಗಳ ಆರಾಧನೆ ಪೂರ್ವ ದಿನಗಳಲ್ಲಿ ಇದ್ದ ರೋಚಕ ವಿಧಿಗಳ ದಾಖಲೀಕರಣ ಮತ್ತು 50ಕ್ಕೂ ಹೆಚ್ಚು ಪ್ರಕಟಣೆ. ನಮ್ಮ ತುಳುನಾಡಿನ ಒಂದು ಕಲೆ ಸಿರಿಕತೆ. ಇದರ ಬಗ್ಗೆ ಇವರು ವಿಶೇಷ ಅಧ್ಯಯನ ಮಾಡಿ ಲೇಖನಗಳನ್ನು ಮತ್ತು ಸಿರಿನೆಡೆ ಪೇರೂರು ಆಲಡೆ ಪುಸ್ತಕವನ್ನು ಪ್ರಕಟಿಸಿದ್ದಾರೆ. ಭೂತಾರಾಧನ ಕಲಾವಿದರನ್ನು ಸಂದರ್ಶನ ಮಲ್ದುದು, ಅಣಿ ನಿರ್ಮಾಣ ಬಣ್ಣಪಾಡನ ವಿಷಯದ ಅಧ್ಯಯನ ಮಲ್ತದು, ಅಣಿ ಆರಾಧಲ ಸಿರಿಸಿಂಗಾರ ಪಂಪಿ ಗ್ರಂಥ ರಚನೆ ಮಾಡ್ತದೆ. ಅಂಚನೆ ಸಾಮಾನ್ಯ ಕೋಲ ನೇಮಗೂ ಮಿಗಿಲಾಯಿನ ಧರ್ಮ ನೇಮದ ವಿಚಾರಗಳು ಮೇರನ ಪುಸ್ತಕ ಪ್ರಕಟಣೆ ಆತಂಡು. ಕುಂಜೂರು ಕುವರ, ಯಕ್ಷಗಾನದಲ್ಲಿ ಸೀತಾನದಿ ಪ್ರಶಸ್ತಿ, ಸಂಶೋಧನಾ ಮಹೋಪಾಧ್ಯಾಯ ಪ್ರಶಸ್ತಿ, ವಿದ್ಯಾರತ್ನ ಪ್ರಶಸ್ತಿ,
ಅದಮಾರು ಹಾಗೂ ಪಲಿಮಾರು ಮಠಾಧೀಶರಿಂದ ಕೃಷ್ಣಾನುಗ್ರಹ ಪ್ರಶಸ್ತಿ ಮತ್ತು ಜಾನಪದ ಭೂಷಣ ಸನ್ಮಾನ. ಇದು ಹಲವಲ್ಲಿ ಬರೀ ಕೆಲವು ಗೌರವಗಳಷ್ಟೇ. ಅನೇಕ ಯಕ್ಷಗಾನ ಜಾನಪದ ವಿದ್ಯಾಸಂಸ್ಥೆಗಳು ಧಾರ್ಮಿಕ ಪೀಠಗಳಲ್ಲಿ ಈ ಎಲ್ಲ ವಿಷಯಗಳ ಬಗ್ಗೆ ಉಪನ್ಯಾಸ ಮಾಡಿದ್ದಾರೆ, ಗೌರವಾರ್ಪಣೆ ಕೂಡ ಪಡೆದಿದ್ದಾರೆ. ಐ ವುಡ್ ರಿಯಲಿ ಫಾಲ್ ಶಾರ್ಟ್ ಆಫ್ ವರ್ಡ್ಸ್ ಟು ಇಂಟ್ರೊಡ್ಯೂಸ್ ನಮ್ಮ ಇನಿದ ಬಿನ್ನೇರ್ ಶ್ರೀ ಕುಂಜೂರು ಲಕ್ಷ್ಮೀನಾರಾಯಣ ಕುಂದಂತಯ್ಯರ್. ಕಡಲಾಯರಿದ ಅಮೇರಿ ಕುಡಿತಿನ ತುಳುವ ಪೇಜೋ ಕುಳಿನ ಕನವುಂಜಿ ಕೂಡುದಿ ಪತ್ತಿಂಡಿ ತುಳುವ ಜೋ ಕುಳಿನ ಕನವುಂಜಿ ಕೂಡುದೆ ಬತ್ತಂಡಿ ಕೂಡುದೆ ಬತ್ತಂಡಿ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪ ಸೀವಿನಿ ಮಲ್ಪಿದೆ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ